friends, welcome back to my YouTube channel Kudla Family Vlogs. Inita topic dadandu pannagan dasavalada juice mantondille. ಆ ದಾಸವಾಳದ ಜ್ಯೂಸ್ ಪರ್ನ ಏತು ಪುರ ಬೆನಿಫಿಟ್ಸ್ ಉಂಡು ಅವು ನಿಕ್ಕುಲು ತೂವೋಡು ವಿಡಿಯೋ ಎಂಡ್ ಮುಟ್ಟ ತೂಲೆ ಫ್ರೆಂಡ್ಸ್ ಬಕ್ಕ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರ ಮದಪೊಚ್ಚು ಓಕೆ ಸ್ಟೇ ಟ್ಯೂನ್ ಸುರುಕಾದ ನಮ್ಮ 1/4 ಲೀಟರ್ ನೀರು ದೆತೊಂದು ಫ್ರೆಂಡ್ಸ್ ಒಂದೇನು ಕೊದ್ದೆರೆ ಬಿಡೋಡು ನೀರನ್ನು ಕೊದ್ದೆರೆ ಬಿಡೋಡು ಇತ್ತೆ ನೀರು ಕೊದ್ದೆರೆ ಬಿಡ್ದು ಐಬಕ ಐಕೊಂತೆ ಸಕ್ಕರೆ ಪಾಡೋಡು ಸಕ್ಕರೆ ನಿಕ್ಲೆಗೆ ಟೇಸ್ಟಿಗೆ ತಕ್ಕ ತೂದು ಪಾಡೋಲಿ 250 ಗ್ರಾಮ್ ಪಂಡ ಇರುವ ದಾಸವಾಳದ ತೊಂಡಾಣ 250 ಗ್ರಾಮ್ ಸಕ್ಕರೆ ಪಾಡ್ರೆ ಬಟ್ ಯಾನು ಮೂಲು 11 ದಾಸವಾಳದ ತೊಂದೇನು ಅಂಚದು ರುಚಿಗೆ ತಕ್ಕ ಸಕ್ಕರೆ ಪಾಡುವೇನು ಒಂದಿತ್ತೆ ಕೊದ್ದಿಡು ನೀರು ಕೊದ್ದಿನಾಗ ಸಕ್ಕರೆ ಪಾಡ್ದು ಬಕ್ಕ ಅಂತೆ ಒಂದು ಚೌಲಿ ಅರೆದು ಇಯೋಡು ನೀರನ್ನು ಇತ್ತೆ ಫ್ರೆಂಡ್ಸ್ ತುಲೆ ಉಂಡತೆ ನೆತ್ತ ಒಂದೇನ ದೆಪ್ಪೊಡು ತೊಟ್ಟೊಂದು ದೆಪ್ಪೊಡು ಬಕ್ಕ ಪಿರಾವದ ತೊಟ್ಟುಲ್ನ ದೆಪ್ಪೊಡು ಒಂದೇಲ್ನ ಗ್ರೀನ್ ಕಲರ್ದ ಒಂದೇಲ್ನ ದೆಪ್ಪೊಡು ದೆತ್ತದು ಇಂಚ ಮಂತದ್ದು ಪಾಡೆರೆ ಅವು ಬಕ್ಕ ನೀರು ಕೊದಿದಾಯಿ ಬಕ್ಕ ಐಕ್ ಪಾಡೆರೆ ಉಂಡು ಅಂಚ ಒಂದೇನು ಪೂರ ಫಸ್ಟ್ ದೆಪ್ಪುಗ ನೆತ್ತ ಉಂಡತೆ ಮುಗ್ಗೆ ಉಂಡತ ಒಂದೇನು ದೆಪ್ಪೊಡು ದೆತ್ತು ಗ್ರೀನ್ ಪೂರ ದೆತ್ತದು ಕಾಲು ಎಸಳು ಮಾತ್ರ ಐಕ್ ಪಾಡ್ಯಾರ ಉಪ್ಪುನು ನೀರು ಕೊದ್ದಿದಾಯಿ ಬಕ್ಕ ಇತ್ತೆ ನೀರು ಕೊದ್ದಿಯೊಂದು ಬೈದನು ಐಕಿತ್ತೆ ಸಕ್ಕರೆ ಪಾಡ್ರೆ ಯಾನ್ 15 ಸ್ಪೂನ್ ದಾತು ಪಾಡಿಯನ್ನು ಸಕ್ಕರೆ ನೆಕ್ ತುಲೆ ಫ್ರೆಂಡ್ಸ್ ಶುಗರ್ ಪೂರ ಎಡ್ಡೆ ಒಂದು ಆದಾಯಿಟ್ಟು ಬೆರೆಸದು ಇತ್ತೆ ಎಡ್ಡೆ ಕೊದ್ಯೊಂದು ಉಂಡು ತುಲೆ ಇಂಚ ಗುಜು ಕೊದ್ಯೋಡು ಐಡ್ದ ಕಾವೇನ ಜಾ ಎರಡು ಜಾದು ಚೌಲಿ ಆಯ್ ಬಕ್ಕ ಐಕ್ ದಾಸವಾಳದ ಎಸಳನ್ನು ಪಾಡು ತಿನ್ನ ಮೀಸೆದೆಲ್ಲ ಕೊತ್ತಿನದ ಎಲ್ಲೋ ಕಲರ್ದ ಅವು ದೆತ್ತೆ ಬಕ್ಕ ಪಿರೌಡ್ ಗ್ರೀನ್ ಕಲರ್ದ ಇರೆಪು ಎತ್ತಿನದ ಅವು ಪೂರ ದೆತ್ತದು ಕ್ಲೀನ್ ಅನ್ಪೋಡು ಐಡ್ದ ಕೈತೆ ನನ್ನ ಅವಕ್ಕೆ ಪೂರ ಒಂದು ಎಸಳನ್ನು ಪಾಡಂಡು ತುಲೆ ಐಕ್ ನನ್ನ ಇಂಚ ಪಾಡೋಡು ಎಸಳನ್ನು ಪಾಡೋಡು ಒಂದು ಹೆಲ್ದಿ ಡ್ರಿಂಕ್ ಫ್ರೆಂಡ್ಸ್ ದೇಪಂಡ ಬೇತೆ ಪೂರ ಒಂದು ಅಂಡ ಜ್ಯೂಸ್ ಪೂರ ಒಂದು ಕೆಮಿಕಲ್ದ ಜ್ಯೂಸ್ ಪೂರ ಪರ್ಪು ನೆಡ್ದು ಒಂದು ಆರೋಗ್ಯಕರ ನೈಸರ್ಗಿಕವಾದ ತಿಕ್ಕಿನಂಚಿನ ಒಂದೇನು ದಾಸವಾಳದ ಪೂರ ಜ್ಯೂಸ್ ಪರ್ನ ಮಸ್ತ್ ಎಡ್ಡೆ ದೇಪಂಡ ಹೇರ್ ಎಲ್ಲ ಮಸ್ತ್ ಹೇರ್ ಫಾಲ್ ಆಪಿನಕ್ಲಿಗೆ ಹೇರ್ ಫಾಲ್ ಉಂತುಂಡು ಬಕ್ಕ ಕುಜಲ್ಲ ದಪ್ಪಡು ಬರ್ಪುಂಡು ಬಕ್ಕ ಕೊಲೆಸ್ಟ್ರಾಲ್ ಪೂರ ಜಾಸ್ತಿ ತಿನ್ನಕ್ಲಿಗೆ ಅವಲ ಕಂಟ್ರೋಲ್ ಬರ್ಪುಂಡು ಉರಿಪಡಿಕೆ ಕಂಟ್ರೋಲ್ ಬರ್ಪುಂಡು ನೆಟ್ ಮಸ್ತ್ ಪಂಡ ಮಸ್ತ್ ಬೆನಿಫಿಟ್ಸ್ ಉಂಡು ನೆಟ್ ದೇಪಂಡ ಬಾಕಿದ ಅಂಡ ಕೆಮಿಕಲ್ ಪೂರ ಉಪ್ಪುಂಡು ಬಾಕಿದ ಜ್ಯೂಸ್ ಪೂರ ಒಂದು ಅಂಡ ನೈಸರ್ಗಿಕವಾದ ಬರ್ಪುನಂಚಿನ ನಮಕ್ ರೆದಿಯೋಡು ಅವಂತೆ ಬಾಡಿ ಬಕ್ಕ ಒಂದು ಐಟೆ ಬಾಡುಂಟುಲೆ ಕಲರ್ ಪೂರ ಬುಡ್ಪುಂಡುಲೆ ಐಡ್ದು ಬಕ್ಕ ಅವು ಒಂದು ಚೌಲಿ ಆಯ್ ಬಕ್ಕ ಅವೇನು ಅರ್ತದು ಆಯ್ತಾ ನೀರನ್ನು ಅರ್ತದು ಐಕ್ ಲಿಂಬೆ ಪುಳಿ ಪಾಡ್ದು ಬಕ್ಕ ಏಲಕ್ಕಿದ ಫ್ಲೇವರ್ ಅಂತೆ ಏಲಕ್ಕಿದ ಫ್ಲೇವರ್ ಪಾಡ್ದು ಬಕ್ಕ ಜ್ಯೂಸ್ ಮಂತದ್ದು ಪರ್ಪುನು ಅವು ಎನಿ ಟೈಮ್ ನಿಕ್ಲೆಗ್ ಐತ ಪಲ್ಪುಲ ಮಂತದ್ದು ದೀವೊಲಿ ಎನಿ ಟೈಮ್ ನಿಕ್ಲೆಗ್ ಪರೋಲಿ ಒಂದು ಪಂಡ ಒಂಥರ ಜ್ಯೂಸ್ ಪಲ್ಪುದಲ್ಲ ಕಲಾಪುಣು ಎನಿ ಟೈಮ್ ದೇತದ ಪರೋಲಿ ನಿಕ್ಲೆಗ್ ಒಂಜಿ ಗ್ಲಾಸ್ ಪಾಡ್ದಿಂದ ಶೇಖರಣೆ ಮಂತದಿಂದ ಎನಿ ಟೈಮ್ ನಿಕ್ಲೆಗ್ ಪರೋಲಿ ಭಾರಿ ಎಡ್ಡೆ ಹೆಲ್ದಿ ಡ್ರಿಂಕ್ ಒಂದು ಅವು ಅಂತೆ ಚೌಲಿ ಆಯ್ರ ದೀಕ ಫ್ರೆಂಡ್ಸ್ ತುಲೆ ಚೌಲಿ ಆತನು ನಾನು ಒಂದೇನು ಗಾಳಿ ಸವಾಡು ತುಲೆ ಈ ಒಂದು ಎಸಳು ನ್ಯಾಚುರಲ್ ಕಲರ್ ಬೈದನು ತುಲೆ ಬಕ್ಕಲ ದಾಸವಾಳ ಮಸ್ತ್ ಇತ್ತು ನಂಡ ಬಕ್ಕಲ ಎಡ್ಡೆ ಕಲರ್ ಬರ್ಪುಂಡು ಅಂಡ ಯಾನು ಮುಲ್ಪ ದಾಸವಾಳದ ಅಭಾವ ಹೆಂಗೆ ತಿಕ್ಕದಿನಿ ಏತು ಪದ್ರಾಡು ದಾಸವಾಳ ಪಾಡ್ದೆ ಅನ್ನು ತುಲೆ ಇಂಚ ಗಾಳಿ ಸವಾಡು ತುಲೆ ನ್ಯಾಚುರಲ್ ಕಲರ್ ಬೈದನು ತುಲೆ ಒಂದೇನಿತ್ತೆ ಗ್ಲಾಸರ್ ಪಾಡ್ತು ತುಪ್ಪ ತುಲೆ ಐಕ್ ಏಲಕ್ಕಿ ಪಾಡ್ರೆ ಉಂಡು ಗಾಳಿ ಸಾದು ಇತ್ತೆ ಪಾಡೊಂದುಲ್ಲೆ ತುಲೆ ನ್ಯಾಚುರಲ್ ಕಲರ್ ಬೈದನು ತುಲೆ ಎತ್ತು ಶೋಕದ ಫಸ್ಟ್ ಕ್ಲಾಸ್ ಕಲರ್ ಬೈದನು ನೈಸರ್ಗಿಕವಾದ ಆಯಿನಂಚಿನ ಜ್ಯೂಸು ಇತ್ತೆ ಐಕ್ ತುಲೆ ಫ್ರೆಂಡ್ಸ್ ಏಲಕ್ಕಿ ಫ್ಲೇವರ್ಗೆ ಏಲಕ್ಕಿ ಪಾಡೊಂದುಲ್ಲೆ ತುಲೆ ಏಲಕ್ಕಿ ಪಾಡೊಂದುಲ್ಲೆ ಫ್ಲೇವರ್ಗೆ ನನ್ನ ಐಕೊಂತೆ ನಿಂಬು ಪಾಡೊಂದುಲ್ಲೆ ನನ್ನ ಐಕೊಂತೆ ಐಸ್ ಕ್ಯೂಬ್ ಪಾಡ್ಗ ಅಂತೆ ತಂಪಾಯರೆ ತುಲೆ ಫ್ರೆಂಡ್ಸ್ ಇತ್ತೆ ಐಸ್ ಕ್ಯೂಬ್ ಪಾಡೊಂದುಲ್ಲೆ ತುಲೆ ಕೋಲ್ಡ್ ತಂಪು ತುಲೆ ಫ್ರೆಂಡ್ಸ್ ರೆಡಿ ಟು ಡ್ರಿಂಕ್ ಭಾರಿ ಶೋಕಾಯಿನ ಹೆಲ್ದಿ ಡ್ರಿಂಕ್
ಈ ಜ್ಯೂಸ್ ಪಂಡ ಹೇರ್ ಫಾಲ್ ಉಂತುನು ಕುಜಲ್ ದಪ್ಪಾದ ಬರ್ಪುಂಡು ಬೊಕ್ಕ ಕೊಲೆಸ್ಟ್ರಾಲ್ ಎಲ್ಲ ಏರೆಗ್ ಪೂರ ರಕ್ತದೊತ್ತಡ ಉಪ್ಪುಂಡು ಅಕ್ಲೆಗ್ ರಕ್ತದೊತ್ತಡ ಕಮ್ಮಿ ಆಪುಂಡು ಬೊಕ್ಕ ಉರಿಮೂತ್ರ ಉಂದಿತ್ತಿನ ಅವಲ ಕಮ್ಮಿ ಆಪುಂಡು ಪ್ರತಿ ಒಂಜಕ್ಕೆ ಆರೋಗ್ಯಕರವಾಯಿನಂಚಿನ ಪಾನೀಯ ನಿಖಲು ಒಂಜಿ ಸಲ ಟ್ರೈ ಮಂತೂಲೆ ದಾಲ ಕೆಮಿಕಲ್ ಇಜ್ಜಿ ಇಲ್ಲಡ್ ನ್ಯಾಚುರಲ್ ಆದ ಮಂತಿನಂಚಿನ ಜ್ಯೂಸ್ ಒಂದೇನು ಪಲ್ಪಾದಲ ದೀವನಲ್ಲಿ ನಿಕ್ಲೆ ಎನಿ ಟೈಮ್ ಏರ್ಲ ರಿಲೇಟಿವ್ಸ್ ಗೆಸ್ಟ್ ಏರ್ಲ ಬತ್ತನಾಗ ಅಕ್ಲೆಗೂ ಕೊರಲಿ ಪಲ್ಪಾದಲ ದೀವಲಿ ಒಂದು ಶೇಖರಣೆ ಮಂತು ದೀವಲಿ ಭಾರಿ ಶೋಕುದ ಫ್ರೆಂಡ್ಸ್ ನಿಕ್ಲೆ ವಿಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮದಪಜೋಕೆ ಎಂಚೆನೇ ಒಂಜಿ ಪ್ರತಿ ಒಂಜಿ ಹೆಲ್ದಿ ಡ್ರಿಂಕ್ ದೊಟ್ಟಿಗೆ ನಿಕ್ಲೆಗ್ ಕುಡಲಾತ್ ವಿಡಿಯೋಸ್ ಕನಾರೆ ಯಾನ್ ಬರೋಂದಿಲ್ಲೇನು ಸೊ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.